ಅಂಚನೆ ನಾನು ಇತ್ತ ಕುಡಲ ಪನ್ಪುಣಿನ ಅಂಡ ಪನ್ಪು ನಿಕ್ಲು ನೆರಿಬೆಟ್ಟಿಗೆ ಯಾನೊಂಜಿ ಕಮೆಂಟ್ ಬರಿಬೆಟ್ಟಿಗೆ ಒರಿ ಸರಿಯಪ್ಪೆ ಅನ್ಪಡ ಅವು ನಮ್ಮ ಮೂರ್ಖತನ ಎಂಕ ತತ್ತಾತದ ನೆರ್ಪು ನಕ್ಲುಳ್ಳೇರು ಒಂಜಿ ಡ್ಯಾನ್ಸ್ ಸಡನ್ ವೈರಲ್ ಆಂಡ್ ಇರು ಯಕ್ಷಗಾನಡವೇನ ಆ ಸೀನ್ ಒಂಜಿ ಅಳವಡಿಕೆ ಮಂತಾರೆ ಅಂದೆ ಬಟ್ ಅಂಚ ಮನ್ಪುನ ತಪ್ಪ ಸರಿಯ ದಿಲ್ಲುಕ್ಕೆಲ್ದ ಪ್ರೋಗ್ರಾಮ್ ಆಯ್ನಿಡ್ದು ಬುಕ್ಕ ತೆರಿನ ಪಾಠ ಹೋಗುತ್ತದೆ ನಮಕ್ ಒಂಜಿ ಒರಿ ಕಾರ್ಯಕ್ರಮ ಪನ್ಪುಜಿ ನಮ್ಮ ಮಸ್ತ್ ಕ್ಲೋಸ್ ಇಪ್ಪು ನಮ್ಮ ಆಡಪ್ಪ ತಿಕ್ಕಣ ಪನ್ಪು ಎಂಕ್ ಪಂಡ ಜತ್ತ ಮರ ಐನ ಎಂಡ ಸುಮಾರು ಜನಕ್ಕೆ ಎಣ್ಣಗೆ ಎಂಕ್ ಗೊತ್ತಾಂಡ ಐತ ಅನುಭವ ಅಂಡ್ ಆರು ತೀರ್ಪೊಪ್ಪನ 20 ತಾರೀಕಿಗೆ ತೀರ್ಪೋಯ್ನು ಮರಣಿ 14 ತಾರೀಕು ದನಿ ಕಾವೂರು ಒಂಜಿ ಆಟೋಡ್ ಗೊತ್ತೇ ಎಂಕ್ ಯಕ್ಷ ತೆಲಿಕದ ವಿಷಯ ಒಂಜಿ ನಮ್ಮ ಬಂಟ್ವಾಳ ಶೇಷಂಡ್ ಕೇಸ್ ಅಂಡ್ ಅದು ಹೊರತುಗ್ಯಾನ ರಾಜೇಶ್ ಅಣ್ಣಡೆಲ್ಲ ಬಾತಿರಿದ್ದೆ ರಮಣ ತರಕುಲೆಲ್ಲ ಬಾತಿರಿದ್ದೆ ನಮ್ಮ ನರಮಣ್ಯನ ಜೀವನ ಪನ್ಪನವು ಮೂಜಿ ದಿನತ್ತ ಬಾಳ್ವೆ ಪುಟ್ಟಿಯರಂಜಿ ದಿನ ಸಯ್ಯರಂಜಿ ದಿನ ಪಂಡ ಐನು ಮಾತೆಲ್ಲ ಮೂಜಿ ದಿನ ಮನ್ತೇರು ಅಂಚದಪ್ಪನ ಆ ದಿನಟ್ಟು ದಾಯಿ ಗಲಾಟೆ ಲಡಾಯಿ ಮನಸ್ತಾಪ ಮತ ಬಡಪತ್ರದ ಬೈತದಿತ್ತಾರೆ ದಿನೇಶ್ ಅಣ್ಣ ಈತ ಪೂರ ಇರು ಪಾತೇರಿಯಾರ ಯಾನ್ ಈ ಸಂದರ್ಭಕ್ಕೆ ಈರ್ನ ಕನಸುದ ಇಲ್ಲ ಆತಂಡ್ ಇನಿಕ್ ಒಂಜಿ ಜನಕಲ್ನ ಆಶೀರ್ವಾದ ಈತ ಪ್ರೀತಿ ಗೌರವ ಕಾಸು ಪ್ರತಿ ಒಂಜಿಲ ಸಂಪಾದನೆ ಮಂತದಾರೆ ಈ ಕ್ಷಣಟ್ ಇರ್ನ ಪೊಪ್ಪಂದಾದಲ್ಲ ಮಿಸ್ ಮನ್ಪುವಾರ ನಿಜವಾದಲ್ಲ ಬಹುಶಃ ನಮಕ್ ಉಪ್ಪುಂಡು ಯಾನ್ ಒಂಜಿ ಪುದರ ಮಂತೆನ್ನ ಕಾಸು ಮಂತೆನ್ನ ಪೊಪ್ಪ ಅಮ್ಮ ಪುಡಿದಿ ಇಲ್ಲದಾಗ್ಲೇನ್ ಮಾತಿರ್ನ ಪೊರ್ಲುಡು ತೂವೋಡು ಇನಿಕ್ ಪೂರ ಉಂಡು ಇರ್ನ ಒಟ್ಟಿಗೆ ಆರಿಜ್ಜಿ ಬೇಜಾರು ಉಂಡು ಮಸ್ತ್ ಉಂಡು ಮಸ್ತ್ ಉಂಟು ಯೋಚನೆ ನೆನಪಪ್ಪ ನಾನು ಇತ್ತೆ ಪಾತೆರ್ನಗಳವರ ನೆನಪು ಮಲ್ತೆ ಆ ಕಡೆ ಇರು ಕೆಂಡರತೆ ಅಪ್ಪ ನಮ್ಮ ಅಪ್ಪ ಕೆಂಡರತೆ ಅಪ್ಪ ನೆನಪಂಡು ಬೋಡುತ್ತು ನಿತ್ಯಾರು ಇತ್ತು ನಂಜಿ ಖುಷಿ ಆಯ್ತು ದೇವಂಡ ಎಂಕ್ಲೇನು ಮಾತ್ರ ಇತ್ತು ಅಕ್ಲೇನ ಮಸ್ತ್ ತಿರ್ತು ಮಲ್ತ ನಕ್ಲಪ್ಪನ ಅಪ್ಪ ಗೊಂಜಿ ಖುಷಿ ಆಯ್ತು ಈ ಪೊರ್ತುಡು ದಾದ ಅನ್ಕೊಂಡು ಯೋಗಜ್ಜಿ ನಂಗೆ ಪಪ್ಪನ ಒಟ್ಟಿಗೆ ದಾದಲ್ನ ನೆನಪುಲೇನು ನೆನಪಿಸೋಲಿಯ ಹೆಚ್ಚಿ ಅವ್ರ ಲಾಸ್ಟ್ ಮೂಮೆಂಟ್ ಎಂಕ್ಲಾಗ ಕುಳ್ಳು ನಾಲ್ಕು ಆದಿತ್ಯರು ಅಪ್ಪಾಗ ಎಂಕ್ಲೇನೆ ಬಾಯಿಗೆ ಮಾತ ಕೊನೋದು ನುಪ್ಪು ಮಾತ ಕೊರೊಂದಿತ್ತೇನೆ ಅಂದ್ ಮಾತೊಂದಿತ್ತೇನೆ ಎಂಕ್ಲೇನೆ ಅಂಚ ಅವು ನೆನಪು ಲಾಸ್ಟ್ ದಬೇತೆ ಉಲಜ್ಜಿ ನಮ್ಮ ಹಂಚಿತ್ತು ನಾವು ಎಂಚ ದಿನೇಶನ್ನ ಎಮೋಷನಲ್ ವ್ಯಕ್ತಿಯ ಆತು ಗಟ್ಟಿ ಮನಸ್ಸ ಎಂಚ ಇಚ್ಚ ಬೇಜಾರು ಮಸ್ತ್ ಆಪುಂಡು ಅಂದ್ ನಮ್ಮಲ್ಲ ಬುಲ್ತುಂಡ ನಮ್ಮ ನಕಲು ಉಳ್ಪೇರತಿ ಜಂಚ ಅದು ಗಟ್ಟಿ ಮನಸ್ಸು ಬೋಡ ಅಂದ್ ಒಂಜಿ ಕತೆ ಓದಿದೆ ಒಂಜಿ ನೆಪೋಲಿಯನ್ ಅದಣ್ಣ ಒಂಜಿ ದಂಡದ ತೊಂಬತ್ತೇರಿಗೆ ಆಯನ ನಿಕ್ ದಂಡದ ತೊಂಬಣ್ಣಗ ಆಯನ ಮಂತ್ರಿ ಬಂಡೆಗೆ ಒಂದು ಎಂಚ ಇಟ್ಟು ಮಲ್ಪುಣೆ ನಮ್ಮ ಅಪ್ಪಗಾಯ ಬಂಡೆಗೆ ತುಲೆ ಅಲ್ಪ 2 ಲಕ್ಷ ಜನ ಉಳ್ಳೇರು ಸೈನಿಕರು ನಮ್ಮಡ 1 ಲಕ್ಷ ಜನ ಸೈನಿಕರು ಪುಣೆ ನಮ್ಮ ತಕಲ್ಡ ಪೆಟ್ಟಿಡ್ಬೋದು ಗೆಂದನ ಆವ ನಮ್ಮಡ್ದು ಆವ ಐಕಾಯ ಬಂಡೆಗೆ 1 ಲಕ್ಷ ಜನ ಸೈನಿಕರು ಉಳ್ಳಿರತ್ತ 1 ಲಕ್ಷ ಜನ ಸೈನಿಕರನ್ನತ್ ಯಾನ್ ಒರಿಯುಳ್ಳೆ ದಾಲಾಪುಜಿ ಪೋಯಿನ್ ಅಂಚ ದಯ ಪಂಡ ಅಂಬೇಗ ಗೊತ್ತುಂಡು ಮೇತು ಅನ್ಪುಣ ಅಂಬೆ ಆಯಗ ಧೈರ್ಯ ಪನ್ಪುಣ ಅಂಚ ನಮ್ಮನೆ ಕುಗ್ಗಿ ಅಂದಂಡ ಮಾತ ಕುಗ್ಗುಂಡೆ ಅಂಚ ಅಂಚದು ಮಸ್ತ್ ಕೆಲವು ಕಡೆ ನಮ್ಮ ಧೈರ್ಯ ಬೋಡಾಪುಂಡು ಇಜ್ಜಿಂದಂಡ ಬಾರಿ ಬಂಗೊಂಡು ಅಷ್ಟೊಂಡು ಅಂಚ ಅಯ್ಯೋ ಕಂಡವಟೆ ಅರ್ಪುಂಡು ಮಸ್ತ್ ಅರ್ಪುಂಡು ಇತ್ತೆ ಮತ್ತೆ ಎಂಕ್ಲ ದಾದ ಅಲ್ಪುಂಡು ಅವು ಬುಕ್ಕ ಅಂಚೆ ಗೊತ್ತುಂಡೆ ಯಾನು ಯೋಚನೆ ಮಲ್ತಾರೆ ಮಂಡ ಕೆಲವು ಜನಕ್ಕೆ ಇತ್ತೇನು ಪಾತ್ರೆ ತೂದು ಈ ಪಾತ್ರೆಗೆ ಎಣ್ಣಗಣೆ ಕೆಲವು ಜನ ಅಂಚ ಪಾತ್ರೆ ಎಣ್ಣೆ ಅಂಚಂದು ಮಾತೆ ಎಣ್ಣಿನಕ್ಲು ಎಣ್ಣಿಜೇರು ದಯಪಂಡ ನಮ್ಮನ್ನು ಸಾಧಾರಣ ಅದು ಮುಟ್ಟೋಡ್ದು ತೂಯಿನಕ್ಲೆ ಮಸ್ತ್ ಜನ ಪುಣೆ ನಮ್ಮನ್ನು ಮುಟ್ಟೋಡು ತೂಯಿನಕ್ಲು ಏರ್ಲ ಬಾತಿರ್ಜೇರು ಮುಟ್ಟೋಡು ತೂಯಿನಕ್ಲಿಗೆ ನಮ್ಮ ಇಂಚಂದು ಅನ್ಪುಣ ಗೊತ್ತುಂಡು ಪ್ರತಿವರಿಯಾಗಲು ಗೊತ್ತುಂಡು ಆಟೋಡ್ಲು ಅದಪ್ಪು ಪಿದೆ ಅದಪ್ಪು ದೋಸೆ ಗತ್ತೆ ಪ್ರತಿವರಿಯಾಗಲು ಗೊತ್ತುಂಡು ತುಲೆ ಒವ್ವ ಆಂಡಲ ಉಂಡತೆ ಒಂಜಿ ಈ ತೆಡ್ಲಾಕಣಿಕ ಜ್ಞಾನಿ ದೀಪೇರತೆ ಅವು ದಯಪಣ್ಣೆ ಅವು 1 ಫ್ಲೋರ್ ದಕ್ಕೆ ಮಾತ್ರ ದಿಪ್ಪುಜೇರು ಒಂಜಿ 2-3 ಫ್ಲೋರ್ ಏರ್ನೆಡ್ದು ಬುಕ್ಕ ದೀಪುಂಡು ಅಂಡ ತೆಡ್ಲ ಹಾಕೊಂಡು ಒಂದು ಅಂಚ ಪುನಗ ಐತೆ ತೆಡ್ಲ ಹಾಕ್ಯಾರ ಅಂದಾಜ್ ಹಾಪುಂಡ ನಮ್ಮ ಫ್ಲೋರ್ ಏರ್ದಿಂದ ಅರ್ಥ ಬುಕ್ಕ ಅಂಚ ನೆರ್ಪುಣೆ ನೆರೊಂದಿಪ್ಪ ಐತ ಬಗ್ಗೆ ನಾವು ಮಸ್ತ್ ಯೋಚನೆ ಅಲ್ಪೇರ ಅಲ್ಲಿ ನಮ್ಮನೆ ಮಾನಸಿಕ ಹಾಪುಂಡು ಅಂಚ ಬುಕ್ಕ ನೆರ್ಪುಣೆಗೆ ಐತ ಶ್ರಮ ಒವ್ವುಲ ಗೊತ್ತಿಪ್ಪು ಜನ ಓ ವಿಷಯ ಅನ್ಲಾತೆ ಇತ್ತೆ ಮುರಾಣಿ ಒಂಜಿ ಪಿಕ್ಚರ್ ಅವೆ 90 ml ದಲ್ಪ ಎಂಕ್ಲಂಚ ಪಾತೆನ ಉಮೇಶ್ ಮಿಜಾರ್ ಎಂಕ್ಲ ಪಾತೆನ ಉಮೇಶ್ ಅನ್ನಡನೆ ಬಂಡಾನೆ ತುಲೆ ಏತ್ತು ಬಂಗ ಬರ್ಪೇರು ಬೊಲ್ಪುಗ 6 ಗಂಟೆ ಪೋದು ಆ ಸೆಟ್ ಪಾಡ್ದು ಕಲಾವಿದರನ್ನು ಕೆಲವು ಚೂರು ಲೇಟ್ ಆಪುಂಡು ಕಲಾವಿದರನ್ನು ಕಾತದು ಬತ್ತದು ಅವು ಅಯ್ಯೋ ದೇವರ ಅಂದ ಆತು ಬಂಗ ಬರ್ಪೇರು ಲಾಸ್ಟ್ಗೆ ಆತು ಲಕ್ಷ ಗಟ್ಟಲೆ ಕೋಟಿ ಮುಟ್ಟ ಕಾಸು ಪಾಡ್ವೆ ಕಡೆಯಕ್ಕೆ ಪಿಕ್ಚರ್ ರಿಲೀಸ್ ಆಪುಂಡು ಕಮೆಂಟ್ ಬರಪಣ್ಣ ಬೇಲೆ ಐತು ಪೋಯೇ 150 ರೂಪಾಯಿ ಕೊರಿಯ ಟಿಕೆಟ್ ದೆತ್ತೆ ಬತ್ತದು ತೂದು ಪಿಕ್ಚರ್ ಎಡ್ಡೆಚ್ಚಿ ಆಂಡ್ ನಾವು ಮುಗಿಂಡು ಐದಕ್ಕ ಮನದನದಕ್ಕ ಎಪ್ಪುಜಿ ಬರೆಪ್ಪುನ ತಪ್ಪುಂದತ್ತು ಸ್ವಾತಂತ್ರ್ಯ ಮಾತ್ರೆಗಳುಂಡು ಬರೆಪ್ಪು ನಾವು ಅಂಚಂದು ತೂಲೆ
ತೂಲೆ ಒಂಜಿತ್ತ ನಂಕ್ ಬೊಡ್ಚಂದ ನಂಚಿನ ನಮ್ಮ ಮನಸ್ಸು ನಂಕ್ ಹಿತಾವನ್ ನಂಚಿನ ದೃಶ್ಯ ಆಯ್ತು ಉಂಡು ಬಂಡದು ಆತು ಸಾವಿರಗಟ್ಟಲೆ ಜನಕ್ಕೂ ನುಪ್ಪುಗೊರ ನಂಚಿನ ಒಂಜಿ ವಿಷಯವನ್ನು ಹಾಳು ಮಲ್ಪನ ಸರಿ ಅತ್ತತೆ ಖಂಡಿತ ಖಂಡಿತ ಅತೆ ನಡಪು ನಂಚಿನ ಇತ್ತದ ಪ್ರಸ್ತುತ ವಾತಾವರಣ ನಡಪು ನಂಚಿನ ವಿಷಯ ಆತೆ ಇತ್ತ ಎಂಚ ಗೊತ್ತುಂಡೆ ಒಂಜಿ ತುಲೆ ಎಂಕಲ್ ನಿತ್ತ ಆಟೋಡು ಮತ ಒಂಜಿ ಕಲಾವಿದನ ಮಿತ್ತದ ಗ್ರೆಜ್ಜಿ ಬುಕ್ಕ ಒಂಜಿ ವಿಷಯನೇ ಇಪ್ಪುಜಿ ಒಂಜಿ ಕಲಾವಿದನ ಮಿತ್ತದ ಗ್ರೆಜ್ಜಿ ಬುಕ್ ಒಂಜಿ ಮಂಡ ದುಂಬುದೆಟ್ಟದಾಲ ನಮ್ಮ ಪಾತೆರದಿತ್ತಂಡ ಕಾತದು ಆ ಎಂಚಿನ ಉಂಡು ಮಂಡದ ಕಾತದು ಬರೆಪುನ ಇಂಚಿತನ ಮಾತ ಮಸ್ತ್ ನಡಪುಂಡು ಬರೆಪೇರೆ ನಾ ಇಂದಲ ಆತ್ಮಲ್ಲ ವಿಷಯ ಮಲ್ತೊಂದಿದ್ದಿ ಪನ್ಪುನಕ್ಲು ಪನೊಂದು ಉಪ್ಪೇರು ಅಂಚನೆ ನಾನು ಇತ್ತ ಕುಡಲ ಪನ್ಪುನ ಮಂಡ ಪನ್ಪು ನಿಕ್ಲು ನೆರಿಬೆಟ್ಟಿಗೆ ಯಾನೊಂಜಿ ಕಮೆಂಟ್ ಬರಿಬೆಟ್ಟಿಗೆ ಒರಿ ಸರಿಯಪ್ಪೆ ಅನ್ಪುನ ಅವು ನಮ್ಮ ಮೂರ್ಖತನ ಅದೇ ಬಟ್ ಅಂಚಿನ ಕಮೆಂಟ್ ಸೀರಿಯನ್ ಕುಗ್ಗಿಸ ಉಂಡ ಹೆಜ್ಜಪ್ಪ ಖಂಡಿತ ಅಜ್ಜಿ ಎಂಕ ತತ್ತದ ನೆರಪು ನಕ್ಲುಳ್ಳೇರು ತತ್ತದ ನೆರಪು ನಕ್ಲುಳ್ಳೇರು ಎನ್ನ ಆತ್ಮಲ ವಿಷಯನೇ ಅಲ್ಪುಜಿ ಐತ ಬಗ್ಗೆ ಒಂದು ಆಲೋಚನೆ ಮನ್ಪುನ ಅಯ್ಯೋ ದಾದಾಂಡ ಇಜ್ಜಪ್ಪ ಅಂಚ ಏತ ಆಪುಂಡು ಇಟ್ಟು ದಾಳದ್ದಿ ಅಗತ್ಯದ್ದನ್ನ ವಿಷಯ ಇತ್ತ ಯಾನು ಸೂರಾಜಿಂದ ಬಂಡು ಬೆಟ್ಟಿಗೆ ಸೂರಾಜ್ ಪನ್ಪುನ ಇಂಚಿನ ಯಾನು ಪಂಡು ಬೆಟ್ಟಿಗೆ ಸೂರಾಜಿಂದ ಅನ್ಪುನಕ್ಲು ಕುಡ್ಲಾಡಿ ಏತು ಜನ ಅಜ್ಜಿಯರು ಕರೆಕ್ಟ್ ಅದೇ ಈರ್ದಾಯಪ್ಪು ಗೆಲ್ಬುಜ ನೋಡು ಕರೆಕ್ಟ್ ಅಂದತೆ ಪೂರ್ತಿಯ ನೀರಿನ ವಿಲಾಸ ಪಂಡದು ಸೂರಾಜಿ ಮಂಗಳೂರು ಇಂಚಿನ ಜನ ಅಂದ ಏನು ಪಂಡಂದ ಈರೆಲ್ಲ ಆಗ್ಯೋಡು ಅತೆ ತದಾಲ್ಪೆರಪುಂಡು ಐತ ಬಗ್ಗೆ ಆತ್ಮಲ್ಲ ಆಲೋಚನೆ ನಮ್ಮನೆ ಸಮಯ ವ್ಯರ್ಥ ಆಪನೆ ಮಂಡ್ಯಾಲ ಆಪನೆ ಅಂಚದು ಬುಕ್ಕವ್ರು ನೆಕ್ಸ್ಟ್ ತರ್ತಿರಿ ಜಾಗ್ರತೆ ಮಲ್ತೊಂಡು ನಮ್ಮ ಖಂಡಿತ ಖಂಡಿತ ಇನ್ನು ಏನು ಪಂಡ ಎಂಚ ಪಂಡಲ್ಲಿ ನಡಪುಂಡು ಅನ್ಪಣೆ ಅವು ತಪ್ಪು ಕಲ್ಪನೆ ನಮ್ಮ ಮತ್ತೆ ಯಕ್ಷಗಾನ ಅಂದ ಪನಿಬೇಟಿಗೆ ನಮ್ಮ ಹಾಸ್ಯ ದಿಗ್ಗಜೆ ನಮ್ಮ ಮುರಣಿ ಬಂಟ್ವಾಳ ಜಯರಾಮಾಚಾರಿ ಸರ್ ನಮ್ಮನ ಅಗಲಿಯರು ಅಂದೆ ಅರ್ನೊಟ್ಟಿಗೆ ಇರ್ನ ದಾದಾಂಡಲ್ಲ ನೆನೆಪುಲು ಮತಪೆ ರಾವಂದಿನ ವಿಷಯಲು ಆರು ಇರೆಗೆ ಪಂದು ಕೊರ್ತಿನ ದಾದಾಂಡ ವಿಚಾರ ದಾದಾನ ವಿನಿಮಯ ಮನ್ಪೊಲಿ ಇಜ್ಜಿ ಎಂಕ ತಿರುಗಾಟ ಕಮ್ಮಿ ಯಾರು ನೊಟ್ಟು ತಿರುಗಾಟ ಕಮ್ಮಿ ಅಂಚಂದ ಯಾನು ಅಭಿಮಾನಿ ಯಾರು ನಮ್ಮಲ್ಲ ಒಡನಾಟ ಪಂಡ ತಿರುಗಾಟ ಇಜ್ಜಿ ಎಂಕ್ಲೆ ಮೇಳ ತಿರುಗಾಟ ಅಂದಿಜ್ಜಿ ಆಂಡ ಇಂಚಾದ ತಿಕ್ಕೊಂದಿತ್ತೇರು ಆರು ತೀರ್ಪೋಪನ 20 ತಾರೀಕಿಗೆ ತೀರ್ಪೋಯಿನ ಮುರಣಿ 14 ತಾರೀಕು ದನಿ ಕಾವರುಡು ಒಂಜಿ ಆಟೋಡು ಒಟ್ಟುಗುತ್ತೆ ಎಂಕ್ಲ ಒಟ್ಟುಡುತ್ತೆ ನಾನು ಬಾರಿ ಏನ ಇನ್ನ ಬೇಹಿನಚರ ಎತ್ತಂಡೆ ಏನು ಪೋದಾರಡ ಕೆಂಡೆ ಆಸೆಗಾರ ಎಂಚಿ ಬೇಹಿನಚರ ಉಂಡು ನಾನು ಒಂಜಿ ಪಂಡೆ ಎಂಜಿನ ನಿಕ್ಕೆಂಜಿನ వంట ದೊರಪುನ ಗೆಂಡೆ ನಿಕ್ಕೆಂಜಿನ వంట ದೊರಪುನ ಈ ತೂತೆ ನಾನು ಎಡನೀರುಡು ಎನ್ನೊಂಜಿಂದು ಆದಿತ್ತು ಎಡನೀರುಡು ತೂತಾನೆ ಎನ್ನಡು ಲಾಕ್ ಮಲ್ಪೋಯಿ ಪೊಲ ಈ ಕೈತರ ಹೊತ್ತನ ಜಾಗ ಇರುತ್ತೆ ಅಂಚ ಒಂಜಿ ಆತು ಸಲಿಗೇಡು ಅಂಚ ಬಾರಿ ಬೇಜಾರು ದೇಶ ಪಂಡ ಪೋದಿತ್ತೆ 2.5 ಗಂಟೆಗೆ ಇಂಚ ಮರಣ ಬರ್ಪುನ ಬಂದಿತ್ತೇರು ಇಂಕ್ಲ ಪೋತೆ 2 ಗಂಟೆಗೆ ಪೋದಿತ್ತೆ ಬತ್ತೊಂಜಿ ಮೂಜಾರ ತಂದಜಿ ಬತ್ತೆ ಅನ್ಬುಕ್ಕ ಪಂಡ ಇಂಕ್ಲೆ ಕಾರ್ಯಕ್ರಮ ಬೈಯಾಡು ಅಂಚ ಪಂಡ ಪುರಾಣದ ಮತ ಮಸ್ತ್ ತೆರಿನಂಚಿನ ಹಾಸ್ಯಗಾರ ನಕಲ್ನೆಟ್ ಆರ್ಲ ಉರಿ ಅಂಚ ಅದೊಂಜಿ ಅರ್ನ ಕೆಲವು ಪೇಟೆಂಟ್ ವೇಷಗಳು ಮಾತಾಡ್ತಾನೆ ಅದೊಂಜಿ ಕಳೆ ಉಂಡಾತೆ ಅರ್ನ ಬಗ್ಗೆ ದಾದನ ವಿಶೇಷತೆ ದಾದನಲ್ಲ ಪನೊಲ್ಲಿ ಐತಿ ಈರ ಅರ್ನ ಒಡನಾಟ ಆಯ್ತಾನೆತ್ತ ಗೊತ್ತುಪುನೆತ್ತ ಬಂಡರ್ ಅಂದೆ ಬೇತೆ ಹಾಸ್ಯ ಕಲಾವಿದರು ಹಿಡಿದು ಬಂಟ್ವಾಳ ಜಯರಾಮಾಚಾರಿ ಸರ್ ಏತ್ ಸ್ಪೆಷಲ್ ಉಳ್ಳಿರು ದಾದ ಡಿಫ್ರೆಂಟ್ ಅರ್ನ ಅತ್ ಸ್ಪೆಷಲ್ ಬಂಡಾರ್ ನಾವು ತುಳು ಪ್ರಸಂಗೊಡ್ಲ ಎಡ್ಡೆ ಟಾಪ್ ಉಡ್ ಬೋಪುನಂಚಿನ ಹಾಸ್ಯ ಪೌರಾಣಿಕ ಒಡ್ಲ ಆತೇ ಟಾಪ್ ಉಡ್ದ ಹಾಸ್ಯ ಅಂಚ ಇತ್ತೆ ಎಂಕ್ಲೇನ್ ಮತ್ತೆ ಕೆಲವುಂಡು ಬಂಡ ಪುರಾಣಡು ಎಡ್ಡೆ ಹಾಸ್ಯ ಮಲ್ಪನಕ್ಲಿಗೆ ತುಳುಟು ಒಂಚೂರು ಕಟ್ಲೆ ಕಾಪುಂಡು ತುಳು ಪಾತೆರ್ನ ಒಂಚೂರು ದಾದನೊಂಜಿ ಲೆಕ್ಕ ಒಂಚೂರು ಇಂಗ್ಲೀಷ್ ಬರ್ಪುನ ಅಂಚಿತನ ಪೋಡಿಗೆ ಬೊಕ್ಕ ಓವು ಶಬ್ದ ಪಾತೆರಲಿ ಓ ಪಾತೆರ ಬಲ್ಲಿ ಮನ್ಪುನ ಒಂಚೂರು ಯೋಚನೆ ಮಲ್ಪುನಂಚಿನ ತೂಪ ನಮ್ಮ ಒಂಚೂರು ಟೈಮಿಂಗ್ ಗ್ಯಾಪ್ ಮಾತ ಬೇರೆ ಹೌದಾಳದ್ದಿ ಬೇರೆ ತುಳುಟೇತ್ ಪರ್ಫೆಕ್ಟ್ ಉಳ್ಳರ ಪೌರಾಣಿಕ ಕೊಡ್ಲ ಆತೇ ಪರ್ಫೆಕ್ಟ್ ಇತ್ತೇರು ಅಂಚ ಅವೊಂಜಿ ವಿಶೇಷತೆ ಯಾರು ನಾವು ಇದು ದಿನೇಶ್ ಕೊಡಬಾದವೇರು ಮಸ್ತ್ ಟ್ರೆಂಡಿಂಗ್ ಟಾಪಿಕ್ ಬಗ್ಗೆ ಪಾತೇರು ಇತ್ತ ಸದ್ಯದಾದ ಆ ಒಂದುಂಡು ಟ್ರೆಂಡಿಂಗ್ ವಿಷಯ ಐತ ಬಗ್ಗೆ ಬರ ವಿಷಯ ಅಲ್ಲೇನು ಕಲೆ ಎಂಚ ಹಾಕುವರು ಐತ ಬಗ್ಗೆ ಎಂಚ ಕಂಟೆಂಟ್ ರೆಡಿ ಮಾಡ್ಪುವರು ಅವು ಒಂಜಿ ಸೀಕ್ರೆಟ್ ಅದಲ್ಲ ಫೋನಲ್ಲಿ ಅವು ಪಂಡ ನಮ್ಮ ಇತ್ತೆ ಕೇನು ಉಂಡತ್ತೆ ನಮಕ್ ವಿಷಯ ಇತ್ತೆ ಈ ಸೋಷಿಯಲ್ ಮೀಡಿಯಾ ಮತ್ತದು ಮಲ್ಲೊಂಜಿ ಉಪಕಾರ ಅವು ದಿನಟಿ ಏತು ಪೂರ್ತಿರು ಸೋಷಿಯಲ್ ಮೀಡಿಯಾ ಸಾಧಾರಣ ಪುರುಸತ್ಪುನ ಮಾತ ತೂವೊಂದಿಪ್ಪುಂಡು ನಾನು ಪಂಡ ಫೇಸ್ಬುಕ್ ಹೆಚ್ಚಾದ ಮಾತ ವಿಷಯ ಬರೋಂದಿಪ್ಪುಂಡತ್ತೆ ನಮ್ಮ ದೇಶದ ಬೊಕ್ಕ ಧರ್ಮದ ಬೊಕ್ಕ ಅಂಚಿತ್ತಿನ ಮಾತ ಐನು ಮಾತ ತೂವೊಂದಿಪ್ಪೆ ಅವು ಬುಕ್ಕ ನಂಗೆ ಗೊತ್ತಿಪ್ಪುಂಡು ಎಷ್ಟು ವೈರಲ್ ಆಯ್ನಂಚಿನ ವಿಷಯ ಹೋಗುದು ಮಂದು ಅವಕ್ಕ ಐನೆ ಅವು ಪಾತೆರ್ನಗ ಸಭೆ ಹಿಡ್ದು ನಮ್ಮ ಸುರು ಮಲ್ಪುನಗನೆ ಗೊತ್ತಾಪುಂಡತೆ ಅಂಚ ಬಟ್ ಇತ್ತೆ ಏನ್ ಕೆಲವು ಇರ್ನ ತೂತೆ ಕೆಲವು ಇತ್ತೊಂಜಿ ಡ್ಯಾನ್ಸ್ ಸಡನ್ ವೈರಲ್ ಆಂಡ್ ಇರು ಯಕ್ಷಗಾನಡವೇನ ಆ ಸೀನ್ ಒಂಜಿ ಅಳವಡಿಕೆ ಮಂತಾರೆ ಅಂದೆ ಬಟ್ ಅಂಚ ಮನ್ಪುನ ತಪ್ಪ ಸರಿಯ ಎಂಚವು ಅತ್ತು ಅವು ಪೌರಾಣಿಕನ ಬೊಕ್ಕೊಂಜಿ ಹಿನ್ನೆಲೆ ಒಂಜಿ ಬೇಸಿಕ್ ಹಿನ್ನೆಲೆ ಇತ್ತಿನಂಚಿನ ಒಂಜಿ ಪ್ರಸಂಗೋಡು ಬೊಕ್ಕ
ಅಗತ್ಯನೇ ಇಜ್ಜಿಂದು ಮನ್ಪುನಂಚಿನ ನೆಟ್ಟು ಅವು ತಪ್ಪೆ ಎಂಕ್ಲತ್ತೆ ಯಕ್ಷ ತೆಲಿಕೆಡು ಕೆಲವು ಒಂದು ಮಲ್ಪುವ ಅವು ಪಂಡ ಎಂಕ್ಲೊಂಜಿ ಐಟ್ ಸ್ಟಾರ್ಟಿಂಗೇ ಪಾಡ್ನು ಸ್ಕ್ರೋಲಿಂಗ್ ಪಾಡ್ನು ಒಂದುತ್ತೆ ಒವೇ ಜಾತಿಗೆ ಒವೇ ಧರ್ಮಗೂ ಬೊಕ್ಕ ಒವು ಏರೆಗ್ಲ ಬೇಜಾರಾಪನಂಚಿನ ಒತ್ತು ಇಂದು ಕೇವಲ ಕಾಲ್ಪನಿಕ ನೀನು ಹಾಸ್ಯವಾದ ದೆತ್ತೊಲ್ಲೆ ಬಂದು ನಮ್ಮ ಪಾಡುವ ಬೊಕ್ಕ ಅಂಚಂದು ಅವು ಯಕ್ಷ ತೆಲಿಕೆಂದೆ ಯಕ್ಷಗಾನ ಅತ್ತವು ಯಕ್ಷ ತೆಲಿಕೆಂದೆ ಮಲ್ತಿ ನಾವು ಅಂಚದ ಪುನಗ ಐಟಿ ಕೆಲವು ಡ್ಯಾನ್ಸ್ದ ಕೆಲವು ಪದ್ಯದ ಮತ್ತೊಂದು ಮಲ್ಪುಂಡು ಅವು ಅತ್ ಮಲ್ಲ ವಿಷಯ ಅತ್ತಂದು ಮಲ್ಪುಂಡು ಇನ್ನೊಂಜಿ ಭಾವನೆ ತಪ್ಪಿ ಸಿನಿಮಾದ ಒಲವು ಎಂಚುಂಡು ದಿನೇಶ್ ಅಣ್ಣಗೆ ಸಿನಿಮಾ ತೂಪಿನ ಮರಲುಂಡ ಸಿನಿಮಾ ತೂಪುನ ದುಂಬು ಮಸ್ತ್ ತೂಂದಿತ್ತೇನೆ ಕನ್ನಡ ತಮಿಳ್ ರಜನಿಕಾಂತ್ ಅಂಚ ಇಷ್ಟದ ಅಂದ್ ರಜನಿಕಾಂತ್ ಬೊಕ್ಕ ವಿಜಯ್ ತಲಪತಿ ಅಂದ್ ಬೊಕ್ಕ ನೆಟ್ ತೆಲುಗುಡು NTR ಜೂನಿಯರ್ NTR ಬೊಕ್ಕ ಇರ್ನ ಫೇವರೇಟ್ ಹೀರೋ ತಲಪತಿ ಫಿಲ್ಮ್ ಇಂಡಸ್ಟ್ರಿ ಬಿಡುತ್ತೆ ರಾಜಕೀಯ ತಪ್ಪು ಗೊತ್ತು ಅಂದ್ ಗೊತ್ತುನಪ್ಪ ತೂಂದಿತ್ತೆ ಮುರಣಿ ಎಂದು ಶಾಲು ದಕ್ಕನ ಬಾವುಟ ದಕ್ಕನ ಮತ್ತ ಆಂಡ ಪಿಕ್ಚರ್ ಬಿಡ್ನ ಜನ ಬರ್ಫಿ ವರ್ಷ ಪಿಕ್ಚರ್ ಬರ್ಕೊಂಡು ಅಡಿಗೆ ಅಂಡಿಗೆ ಒಳ್ಳೆ ರಾಜಕೀಯಡು ಮಗರಣ್ಣ ನಂಡ ಕೂಡ ಪಿಕ್ಚರ್ಗೆನ ಅವು ಗೊತ್ತಿಜ್ಜಿ ಅತಿ ರೇಖಾದ ಅಭಿಮಾನಿ ಇಲ್ಲರಿಗೆ ಹೈಯೆಸ್ಟ್ ಏತಂಡಲ್ಲ ಅತಿ ಆದರೆ ಅಮೃತವು ವಿಷ ಅಂದ್ ಅತಿರೇಕ ಏಪಲ್ ಉಂಡತಿ ಓವರ್ ಕಾನ್ಫಿಡೆನ್ಸ್ ಬಂದ್ಬಿರ್ತವೆ ತಪ್ಪೇವು ರಾಜಕೀಯದ ನಾಲೆಜ್ ಅಂಡಲ್ಲ ಅತಿ ವೇಗ ತಿಥಿ ಬೇಗ ಇತ್ತದ ರಾಜಕೀಯ ಇತ್ತ ಪ್ರತಿ ಜನಕ್ಕುಲ್ಲ ಬುದ್ಧಿವಂತ ಇರತ್ತೇರಿ ಅಂಚದ ಪುನಕ ರಾಜಕೀಯ ತುಪ್ಪಜೇರಿ ಇತ್ತದಕ್ಲ ಹೈಯೆಸ್ಟ್ ಪಕ್ಷವನ್ನು ತೂದು ಪಕ್ಷದ ಬಿರೋಡು ಪೋಪನಕ್ಲು ಮಂಡ ದುಂಬುದಕ್ಲು ಮಾತ್ರ ಇತ್ತ ತೂಪೇರು ನಂಕ್ ಜನಜೀವನಗೂ ಓವು ಎಡ್ಡೆ ಎಡ್ಡೆ ಅಂತ ಮಂಡದು ಯೋಚನೆ ಮಲ್ತದೆ ಪೋಪುನು ಆ ಜನನಾತೆ ಪಕ್ಷ ನಾವು ಎಡ್ಡೆ ಜನಕ್ಕುಲೇನು ಎಡ್ಡೆ ಮಲ್ಪೆರ ಪೋಂಡು ಖಂಡಿತವಾದ ಎಡ್ಡೆ ಹಾಪುನು ದಿನೇಶ್ ಅಣ್ಣನ ಕೆಲವೊಂದು ಕಾಮಿಡಿ ಕಂಟೆಂಟ್ ವಿಡಿಯೋ ವೈರಲ್ ಅನ್ನಕ್ಕೆ ಪಂತಿನಲ್ಲ ಏನಕ್ಕೆ ಅಂದೆ ಬಿ ಕಾಂಗ್ರೆಸ್ ಪಕ್ಷದ ಏನ ಬಿಜೆಪಿ ಪಕ್ಷದ ಏನ ಅಂಚವನ್ನಾಗಿರೋ ಎಂಚದಿರ್ತದ ಅತ್ತತ್ ಅಂಚತ್ ಎಂಕ್ ಮಸ್ತ್ ಎಂಕ್ ಬಿಜೆಪಿ ಪಕ್ಷದಕ್ಲ ಮುಟ್ಟದಕ್ಲೇರಿ ಕಾಂಗ್ರೆಸ್ ದಕ್ಲ ಮಸ್ತ್ ಮುಟ್ಟದಕ್ಲೇರಿ ಮುರಾಣಿ ಒಂಜಿ ಎಂಕ್ಲೊಂಜಿ ಯಕ್ಷ ತೆಲಿಕೆದ ವಿಷಯ ಒಂಜಿ ನಮ್ಮ ಬಂಟ್ವಾಳ ಶೇಷಂಡ್ ಕೇಸ ಅಂಡ್ ಆತ ಪೊರ್ತುಗ್ಯಾನ ರಾಜೇಶ್ ಅನ್ನಡೆಲ್ಲ ಬಾತಿರಿತ್ತೆ ರಾಜೇಶ್ ನಾಯ್ಕರೆಲ್ಲ ಬಾತಿರಿತ್ತೆ ಅಂದ್ ಬಾರು ತೆರಿಪತ್ತೆ ಶೇಷನ್ಗೆ ರಮಣ ತರೈಕುಲ್ಲೆಲ್ಲ ಬಾತಿರ್ದಿತ್ತೆ ರೈಕುಲ್ಲ ಬಾತಿರ್ದಿತ್ತೇರು ಕಲಾವಿದರಿಗೆ ಮಾತೆರ್ಲ ಬೋರ್ಡ್ ಅಂದ್ ನಮ್ಮ ಬಂಡ ಉಂಡತ್ತೆ ಯಾನು ಒಂಜಿ ಪೊರ್ತುಡು ಸರಿ ವಿಷಯ ಅಂದ್ ಒಂಜಿ ಪೊರ್ತುಡು ಯಾನು ಕೆಲವು ಪಕ್ಷದ ಬಗ್ಗೆ ಯಾನ ಪಾತೆರೊಂದಿತ್ತೆ ಅವು ಶುರು ಯಾನೆ ಯಕ್ಷಗಾನ ಸೇರ್ದು ಯಾನು ಮಾಯನ ಪೊರ್ತುಡು ಹೈಡ್ದು ಬುಕ್ಕ ಯಾನೇ ಯೋಚನೆ ಮಲ್ತೆ ಅಂದು ತಪ್ಪು ನಂಗೆ ಬುಕ್ಕವರೆಗೆ ನಿರ್ದು ಬುಕ್ಕವರೆಗೆ ಮಲ್ತದ ಅದಾವಳು ನಮ್ಮನೆ ಸರಿಜ ಅಂಚದಿತ್ತ ಧರ್ಮದ ಬಗ್ಗೆ ನಮ್ಮ ನೆತ್ತ ಬಗ್ಗೆ ಮತ ಪಣ್ಪುಂಡು ಅಂಚದ ರಾಜಕೀಯದ ಬಗ್ಗೆ ಬಾತೇನೆ ನುಂತಾಯನ್ ಒಕ್ಕ ಪಣ್ಪುಣಕ್ಲು ಕೆಲವು ಅನ್ಪೇರು ಐತೆ ಕಾಂಗ್ರೆಸ್ ಹಾಕೊಂಡೊಟ್ಟಿಗೆ ಅಂಚ BJP ಬಾತೇರಿಜಿ ಕೆಲವು ಅನ್ಪೇರು BJP ಹಾಕೊಂಡೊಟ್ಟಿಗೆ ಐತೆ ಆಕಲಿನ ಬಾತೇರಿಜಿ ಅಂಚ ದಾಳೈತಿ ಬುಕ್ಕ ಕೆಲವು ನಾಂಡು ಪೊಯ್ಯದ ವಿಷಯ ಒಂಜಿ ಪ್ರಕರಣ ಒಂಚೂರು ನಾಂಡು ಅಂದಂದ್ ಅವಳ ಪಂತಿನವು ಒಂದರ ಜಾಂಡ ಆರು ನಲ್ಲಿನೇ ಮಾತ್ರ ನಮ್ಮ ಎಡ್ಡೆಡ್ಲೇರಿ ಎಂತ ಫೋನ್ ಅಂತಂದು ಪೆಚ್ಚದು ಫೋನ್ ಅಂತಂದು ಕಾರ್ಯಕರ್ತರು ಐನೇ ಕೆಲವು ಮಲ್ಲ ಮಲ್ಪನಕ್ಲು ಇರತ್ತೆ ಐನು ಮಲ್ಲೆ ಮಲ್ತನಕ್ಲು ಏರಿಂದಲ ಗೊತ್ತುಂಡು ಅಂಚ ಮಲ್ಲ ವಿಷಯ ಆಯ್ತು ದಾದ ಅಲ್ಪೇರಪ್ಪ ಪಾಸಿಟಿವ್ ನೆಗೆಟಿವ್ ಮಾತೆಲ್ಲ ಒಂಜೇ ಲೆಕ್ಕ ದೇತೊಂದು ಸಂತೋಷ ಅಲ್ಲ ಬೇಜಾರಲ್ಲ ಅಪ್ಸೆಟ್ ಅಪ್ಪನ ವಿಷಯ ನೆಚ್ಚಿ ಇರ್ನ ಒಂಜಿ ಇಲ್ಲದ ಪ್ರವೇಶ ಬಂದು ಬನ್ನೊಲಿ ಇರ್ನ ಜೀವನದ ಒಂಜಿ ಮಹೋನ್ನತ ಒಂಜಿ ಕಾರ್ಯ ಬನ್ನೊಲಿ ಇರ್ನ ಜೀವನ ಇರೆಗೆ ಸಹಾಯ ಮಂದಿನಕುಲು ಆದಿಪ್ಪಡು ಇರೆಗೆ ಪ್ರೋತ್ಸಾಹ ಕೊಡ್ತಿನಕುಲು ಇರ್ನ ವೆಲ್ ವಿಷರ್ಸ್ ಮಾತೆರ್ಲ ಬತ್ತಿತ್ತೇರು ಅವೊಂಜಿ ಏತು ಖುಷಿ ಉಂಡು ಆ ಕಾರ್ಯಕ್ರಮ ಬಾರಿ ಅದ್ದೂರಿ ಆದಿತ್ತನು ಒಂದುವೇ ಜಾಲಡ್ ಆದಿತ್ತನು ಯಾನ್ಲ ಬತ್ತಿತ್ತೆ ಮಸ್ತ್ ಜನ ಬತ್ತಿತ್ತೇರು ಮಸ್ತ್ ಎಂಕ ನೆನೆಪೇ ಇಜ್ಜವು ಆನಿದ ಏರ್ ಮತ್ತೆ ಬತ್ತದೇರು ಎರಡ ಪಾತೆರ್ದು ನೆನೆಪೇ ಕೈ ಮುಗಿದೀನಿ ಅಂದ್ ಆನೆಯನ್ನು ಸರಿಗಟ್ಟು ಪಾತೆರೆಲ್ಲ ಆತ್ರಿ ಮಲ್ಲ ಜನಕ್ಕಳು ಬತ್ತಿತ್ತೇರು ಕೆಲವು ಜನ ಬೇಜಾರಾದ ಪೆರ್ಲೆ ಅವು ಲೆತ್ತು ಎಂಕ್ಲ ಪೋಯ ಪಾತಿರ್ಜಿ ಎಂಕ ಅವು ಫುಲ್ಲು ಮೈಂಡ್ ಎಂಜನ್ ಅನ್ಪೇರು ಅಪ್ಸೆಟ್ ನಂಚ ಆದಿತ್ತೇನು ಆನಿ ಬಿಸಿ ಬಂಡ ಅಂಕ್ ಅವು ಹೊರನೆ ಹೆಂಚಿನ ಮಲ್ಪುನು ಎಂಚಾಪುನು ನನ್ನ ಎಂಚಾಪುನು ಬುಕ್ ಎಂಚಾಪುನು ಸತ್ಯ ಅವೊಂಜಿ ಭಾವನೆ ಬರ್ತದೇನು ಲಾಸ್ಟ್ ಮೂಮೆಂಟ್ ಮಧ್ಯಾಹ್ನ ಒಣಸ ಬರ್ತು ಮತ್ತು ಮಸ್ತ್ ಜನ ಬತ್ತಿತ್ತೇರು ತಪ್ಪಗ ನನ್ನ ತಾದ ಆಪುಂಡು ಎಂಚಿನ ಆಪುಂಡು ಒಣಸು ಖಾಲಿ ಆಪುಂಡು ಆತು ಒಣಸದ ಅಲ್ಪ ದಾದ ಅದು ಇತ್ತೇರೆ ನನ್ನ ಚಿಕ್ಕಪ್ಪನಕ್ಲು ಇತ್ತೇರು ಅನ್ನೇ ಇತ್ತೆ ಜವಾಬ್ದಾರಿ ಇತ್ತು ಬುಕ್ಕ ಆಟದಕ್ಲಿ ದಿನೇಶ್ ಅಣ್ಣೆ ಕಡಬ ದಿನೇಶ್ ಅಣ್ಣೆ ಬುಕ್ಕ
ಎಂಕ್ಲ ಮೇಳದಕ್ಲು ಮತ್ತು ಅಕ್ಕಲ್ನ ಸ್ಟೇಜ್ ಒಂಜಿ ಫಂಕ್ಷನ್ ಅಂದು ಗಾನ ಬತ್ತುಂಡು ಬೊಕ್ಕ ಸುರೇಶ್ ಹೆಗ್ಡೆ ಬೊಕ್ಕ ಎಂಕ್ಲ ಕೀರ್ತಿ ಕಾರ್ತಿಕ್ ಮುಕ್ಕಳು ಮಾತ ಒಂಜಿ ಪುಷ್ಪರಾಜ್ ಅಕ್ಲು ಮಾತ ಮಸ್ತ್ ಒಟ್ಟು ಗುತ್ತೇರು ಅಂಚಾದ ಎಂಕ ಆತ್ಮಲ್ಲ ಗೊತ್ತ ಜಾಂಡ ಎಂಕ ಏರ್ನಾಳ್ ನೆನೆಪುಜಿ ಅವು ಎಂಕನತ್ತು ಮುರಣಿ ಕನ್ನಡಿ ಆಟೆ ಬಾಗುತ್ತೇರೆ ನಿಲ್ಲೋಕೆಲಂಡೆ ಆರ್ಲ ಮುರಣಿ ಆಟ ತಲ್ಪ ತಿಕ್ಕನಾಗೆ ಅನ್ಕೆಂಡೆ ಎಂಚ ಬಾಗುತ್ತಾರೆ ಇಲ್ಲೊಕ್ಕಲ್ದು ಅಂದು ಮಾರ ನೆನೆಪುಂಡೆ ಇರಿಗ ಅಂದ್ಕೆಂಡೆ ನೆನೆಪುಜ್ಜಿ ಮಾರ ನೆನೆಪುಜ್ಜಿ ಎಂಕಿದಾದ ಎಸ್ ದಿನೇಶ್ ಅಣ್ಣ ಇತ್ತೆ ಈತ ಇರ್ನ ಲೈಫ್ದ ಬಗ್ಗೆ ಪೂರ ಪಾತೇರಿಯಾರ್ ಮಸ್ತ್ ವಿಚಾರಲು ಉಪ್ಪು ಎಂಚನಂದು ಪನ್ನಾಗ ಸುಮಾರು ಜನಕ್ಕೆ ಇರೇಡ್ದು ಬೇಜಾರಾತಿ ನನ್ನ ಅದನ್ನ ಬೇತಕ್ಲಿಡ್ದು ಇರೇಗ್ ಬೇಜಾರಾತಿ ನನ್ನ ಇರೇಗ್ ಏರೆಗಂಡಲ್ಲ ಥ್ಯಾಂಕ್ಸ್ ಪನಿಯರೆ ಒರಿದಿತ್ತಂಡ ಅತ್ತಂಡ ಇರೇಗ್ ಏರೆಗಂಡಲ್ಲ ಸಾರಿ ಪನಿಯರೆ ಒರಿದಿತ್ತಂಡ ಇರ ನೆಟ್ಟು ನೇರವಾದ ಪನೋಲಿ ಅಂಚಿನ ಅವನ್ಲ ಇತ್ತಂಡ ಎಂಕ್ ಬಂಡ ಎಂಕ್ ಕೆಲವು ವಿಷಯ ಮತ್ತೆ ಬೇಜಾರಾಪುಂಡು ನಂಗೆ ಅಂಚ ನಾನು ಈ ನಾಡಿಗೆ ಬಿಡ್ಪೆ ನಾನು ತೆರಿನೊಂಜಿ ಎನ್ನ ನಮ್ಮ ಇಲ್ಲು ಮಲ್ತದ ಇಲ್ಲು ಕೆಲ್ದ ಪ್ರೋಗ್ರಾಮ್ ಆಯ್ನಿಡ್ದು ಬುಕ್ಕ ತೆರಿನ ಪಾಠ ಹೋಗುತ್ತನೆ ನಮಕ್ ಒಂಜಿ ಒರಿ ಕಾರ್ಯಕ್ರಮ ಪನ್ಪುಜೆ ಕಾರ್ಯಕ್ರಮ ನಮ್ಮ ಮಸ್ತ್ ಕ್ಲೋಸ್ ಇಪ್ಪು ನಮ್ಮ ಆಡಪ್ಪ ತಿಕ್ಕಣ ಪನ್ಪ ಎಂಕ್ ಪಂಡು ಜತ್ತ ಮಾರ ಐನೆ ಎಂಡ ಸುಮಾರು ಜನಕ್ಕೆ ಎನ್ನಗೆ ಎಂಕ್ ಗೊತ್ತಾಂಡ ಐತ ಅನುಭವ ಉಂಡು ನಂಗೆ ನೆನಪಾಪುಜಿ ಲಾಸ್ಟ್ ಮೂಮೆಂಟ್ ಉಂಡತೆ ನಮ್ಮ ಮಕ್ಳು ಬಿಡ್ದು ಹೋಪು ನಂಗೆ ಪನ್ನಿಯರೆ ಅಂಚದ ನಿಗಂಟು ಮಲ್ತೆ ನಾನು ಹೆಂಗೆ ಕೇರಳ ಕಾರ್ಯಕ್ರಮ ಬಂದಿದ್ದಿಲ್ಲ ನಮ್ಮ ಮಕ್ಕಳದು ಗೊತ್ತಾನ ಖಂಡಿತ ಹೋಪು ನಾನು ಅಂಚದು ಆ ಒಂದು ಇಲ್ಲೋ ಕೆಲ್ದಪ್ಪಾಗ ಮಸ್ತ್ ಜನ ಎಂಕ್ ಬುಡ್ದು ಹೋಗ್ತಾನೆ ಅಭಿಮಾನ್ಯಕ್ಕಳು ಬುಕ್ಕ ಎಂಗಳನ್ನ ಕಲಾವಿದರು ಬುಕ್ಕ ನಮ್ಮ ಸಂಬಂಧಕ್ಕಳು ಮತ್ತು ಅಂಚದು ಎನ್ನ ಎಂಕ್ ಏರ್ಲ ಪಂತ್ ಜೇರು ಮಲ್ಪೇರ್ಜಿ ಬುಕ್ಕ ಎನ್ನ ಬಗ್ಗೆ ಏರ್ಲದಲ್ಲ ಪಂಡದಿತ್ತೇರು ನಾವು ಓವು ಬೇಜಾರತ್ತಲ್ಲ ಯಾನ ಐನು ಇಡೆಗೆ ಬುಡಿಯ ನಿಕ್ಲ ಕ್ಯಾಮರಾದ ತಿರುಗು ಬುಡಿಯ ಎಂಕ್ ಎರಡೆಲ್ಲ ಬೇಜಾರು ಅಕ್ಕಳು ತೋಂದುಳ್ಳೇರು ಮಾಡ್ತಾನೆ ಎನ್ನ ವೀಕ್ಷಕರಾದಿಪ್ಪು ಅಭಿಮಾನಿಲಕ್ಲಾದಿಪ್ಪು ಎನ್ನಡ್ದು ಏರ್ಲ ಬೇಜಾರಾಯ್ನಕ್ಲ ಎಂಕದಲ್ಲ ಪಣ್ಣಕ್ಲಾದಿಪ್ಪು ಎನ್ನ ಮಿತ್ತು ಎಂಡ ಇತ್ತು ನಂಚಿನ ಬೇಜಾರಿನ ಯಾನು ಬಿಡುತ್ತೆ ಅಂಚಂದು ಎನಡ್ದು ದಾದಾಂಡ ಯಾನು ವೇದಿಕೆಡು ಪಾತಿರಂಟಾದಿಪ್ಪು ಈ ಸಂದರ್ಶನೋಡು ಪಾತಿರಂಟಾದಿಪ್ಪು ಎದುರು ತಿಕ್ಕನಾಗ ಒಳ್ಳ ದಾದನ್ಲ ಮಿಸ್ಅಂಡರ್ಸ್ಟ್ಯಾಂಡ್ ಅದು ದಾದನ್ಲ ಆದಿತ್ತನ ಎನ್ನ ಮಿತ್ತು ಬೇಜಾರಾದಿತ್ತನ ಮತ್ತು ಬುಡ್ಲಿ ನಮ್ಮ ನರಮಣ್ಯನ ಜೀವನ ಪನ್ಪನವು ಮೂಜಿ ದಿನತ್ತ ಬಾಳ್ವೆ ಬದುಕೇರಂಜಿ ದಿನ ಪುಟ್ಟೇರಂಜಿ ದಿನ ಸಯ್ಯರಂಜಿ ದಿನ ಪಂಡ ಐನು ಮಾತೆಲ್ಲ ಮೂಜಿ ದಿನ ಮನ್ತೇರು ಅಂಚದಪ್ಪನಾಗ ಆ ದಿನಟ್ಟು ದಾಯ್ ಗಲಾಟೆ ಲಡಾಯಿ ಮನಸ್ತಾಪ ಮತ ನಿಕ್ಲೊಲ್ಲಾರ್ ನಮ್ಮಲೊಲ್ಲ ಮಾತೆರ್ಲ ಖುಷಿ ಟುಪ್ಪುಗ ಮಾಪ್ ಮಾಲ್ಪಲಿಕ್ಕೆ ಏನಂದಲ್ಲ ಥ್ಯಾಂಕ್ಸ್ ಪನ್ಪುನಿ ಧನ್ಯವಾದ ಧನ್ಯವಾದ ಪನ್ಪುಂದಂಡ ಯಕ್ಷಗಾನೋಡು ದಾಲತ್ತಿ ಯಾನು ಎಂಚಿನಲತ್ತು ಎಂಕೆ ಹೊರರು ಆಪುಂಡು ಕೆಲವು ದಿಕ್ಕಡು ಮತ್ತು ಇತ್ತೆ ಕೋಡೆಂಜಿ ಬೀಸಿರೋಡು ಸ್ಪರ್ಶಕಲ ಮಂದಿರೋಡೊಂಜಿ ಕಾರ್ಣಿಕದ ಕಾಣದ ಕಟ್ಟದಿರೋದು ಒಂಜಿ ದೈವದ ಕಥೆ ಇತ್ತದೆ ಕಾರ್ಣಿಕದ ಮಹಿಮೆದನದ ಅದಾಯ್ತು ಪುದರ್ ಪೂರ್ತಿ ಗೊತ್ತುಜಿ ಕಾಣದ ಕಟ್ಟದಿರ ದೈವಲ್ನ ಒಂಜಿ ಕತೆ ಆಟ ಅಪ್ಪಾಗ ಒಂಜಿ ಪೊರ್ತರು ಒಣಸ್ಗೊಂಜಿ ಬ್ರೇಕ್ ಇತ್ತು ಅಲ್ಪ ಸಭಾ ಕಾರ್ಯಕ್ರಮ ಆ ಪೂರ್ತಿ ನಾನು ಪಿದೈ ಪೋಣಗೊಂಡತೆ ಎಂಕ್ ಬುಕ್ಕು 50 ಜನ ಬರ್ತದೆ ಸೆಲ್ಫಿ ದಪ್ಪುನು ಮಸ್ತ್ ಜನ ಬರ್ತದೆ ಯಕ್ಷ ತೆಲಿಕದನ್ನು ತೂವೊಂದುಲ್ಲ ಅಂದ್ಮಲ್ಪ ಅವು ಎಂಕ್ ಅಪ್ಪಗೊಂಡು 10 ಜನ ಎಂಕೊಂಜಿ ಅಭಿಮಾನ್ಯಕ್ಲು ಉಳ್ಳೇರ ಅಂದ್ ಕೆಲವು ಜನ ಬರ್ತದೆ ಬಂಡೇರಿ ಯಕ್ಷ ತೆಲಿಕೆಡ್ದು ಅದನ್ನು ಚೂರು ಕಿರಿಕಿರಿ ಆತನಿಗೆ ನಿಕ್ಲೊಟ್ಟಿಗೆ ಎಂಕ್ಲು ಉಳ್ಳದು ಆಲ ಮಂಡೆ ಚಾನಲ್ ಪೊಡಿಚಿಂದು ಅಂದ್ ಅವು ನಿಜವಾದ ಮಸ್ತ್ ಸಂತೋಷ ಆಪುಂಡು ದಾಳಾತ್ತನ್ನಂಚಿನ ಎನ್ನ ಲೆಕ್ಕತ್ತನಂಜಿ ಕಲಾವಿದ ನೀತು ಸಪೋರ್ಟ್ ಮಲ್ತು ಬಿಳಿಪಾಯಿನಂಚಿನ ಮಾತೆರೆಗ್ಲಾನೆ ಥ್ಯಾಂಕ್ಸ್ ಧನ್ಯವಾದವನ್ನಂದಿಲ್ಲ ಇದು ದಿನೇಶ್ ಅಣ್ಣಗೆ ಮಸ್ತ್ ಅಭಿಮಾನಿನ ಕಲುಪೇರಿ ಇರ್ನ ಮನಸ್ಸು ನೆನೆಪುಪ್ಪುನ ಒಂಜಿ ಕ್ರೇಜಿ ಅಭಿಮಾನಿ ಎರನಲ್ಲ ಉಳ್ಳೇರ ಈರ್ ಬಂಡ ಬಾರಿ ಜೀವ ಇರ್ನ ಪ್ರತಿ ನಾಟಕಕ್ಕೆ ಬರ್ಪಿನ ಇರ್ನ ಫಾಲೋ ಮನ್ಪುನ ಇರೇಗ ಫೋನ್ ಮನ್ಪುನ ತಪ್ಪಾನಾಗ ಇರೇಗ ಬುದ್ಧಿವಾದ ಮನ್ಪಿನ ಎಡ್ಡೆನಾಗ ಮಸ್ತ್ ಒಗಳ್ ನಂಚಿನ ಒಂಜಿ ಅಭಿಮಾನಿ ನೆನೆಪುಡು ಒರಿಯು ನಂಚಿನ ಅತ್ ಅಭಿಮಾನಿನಕ್ಲು ಅಂಚಿನಕ್ಲಿಂದಿದ್ದಿ ಆಂಡ ಎಂಕ್ಲ್ನ ಮೇಳದ ಯಕ್ಷಗಾನದ ಎಂಕ್ಲ್ನ ಮೇಳದ ಎನ್ನ ಅಭಿಮಾನಿ ಬಂದೊಂಜಿ ನಮ್ಮ ಕಲ್ಲಾಪದಲ್ಪದೊಂಜಿ ಸಾಯ್ಬೇರುಳ್ಳೇರು ಆರು ಎಂಚ ಪಂಡ ಬಜಗೋಲ್ ಹಿಡ್ದುಂಬು ಅವಲಂಜಿಕೆ ಏನಾರ ಇತ್ತ ನಮ್ಮ ಬುರ್ದು ಇತ್ತ ಬೇತನೆತ್ತ ಕುಲ್ಲ ತೂಪೇರ ಯಕ್ಷಗಾನ ತೂಪೇರಪ್ಪ ತೂಪೇರು ಆ ತುಂಬೇರು ಪಂಡ ಈ ಸಾಯ್ಬೇರು ಕಲ್ಲಾಪದಾರ ಮೈಯದ್ದಿಂದೆ ಆರು ದುಂಬು ನೆಟ್ಟು ಕಲ್ಲಾಪುಡು ಪೆಟ್ರೋಲ್ ಒಂದು ಮಲ್ಪೇರು ಇತ್ತೆ ತಲಪಾಡಿಡ ಉಪ್ಪಳಾಡೋಲ್ ಪಣ ಉಳ್ಳೇರು ಪೂರ್ತಿ ಗೊತ್ತುಜ್ಜಿ ಆರು ಎಂಚಂದ್ ಬಂಡ ಎಂಕ್ಲನ ಬಣತ್ತ ಬಂಗಾರ ಆಟೋನು ಸಾಧಾರಣ ಒಂಜಿ 200 ಸರ್ತಿ ತೂಯಿನಾರು ಆರು ಒರಿಯೇ ಆತ ಆಟೋ ಬರ್ಪೇರು ಲೈವ್ ಎಂಕ್ಲನ ಆಟೋಗೆ ಪ್ರತಿ ಹೆಚ್ಚೋದು ಹೈಯೆಸ್ಟ್ ಆಟೋಗೆ ಬರ್ಪೇರು ಹೈಯೆಸ್ಟ್ ಆಟೋಗೆ ಬತ್ತದ ಚೌಕಿ ಬರ್ಬಿಜೇರು ಎದುರು ಬತ್ತಾರು ಕುಲ್ಲುದು ಪೇರು ಕುಲ್ಲುನ ಎಂಕ ಗೊತ್ತಮ್ಮ ಎದುರು ಚಾರ್ಜ್ ಎತ್ತ ಕುಲ್ಲಿಯರು ಬುಲ್ಪಾಯರನಗಾರ ಡ್ಯೂಟಿದು ಪೊರ್ತುಕೊಂಡು ಅರ್ಲ ಕೊಂಬೋಪೇರು ಅಂಚ ರಜೆತ್ತಾನಿ ಮತ್ತು ಮನದನಿ ರಜೆಂದಾಂಡ ಪೂರ್ತಿ ತುಪ್ಪೇರು ಬೊಳ್ಪು ಮುಟ್ಟ ಬುಕ್ಕ ಆರು ಎಂಕ್ ಫೋನ್ ಮಾಡಿ ಪನ್ಪೇರು ದಿನೇಶ್ ಅಣ್ಣ ಒಂಜಿ ಎಂಕೊಂಜಿ ಆತು ಸರಿ ಆಯ್ಜಿ ಅವು ಒಂದು ಡೈಲಾಗ್ ಇನ್ನೊಂದು ಚೇಂಜ್ ಮಲ್ಪಲೆ ಬುಕ್ಕ ಆ ಒಂಜಿ ಸೀನ್ ಆತು ಆಯ್ಜಿ ಇಂಚ ಮಲ್ಪಲೆ ಬುಕ್ಕ ನೆಕ್ಸ್ಟ್ ರವಿ ಅಣ್ಣ ಪಲ್ಲೆ ಇಂಚಪ್ಪಾಡೋದು ಮಾತ ಖಂಡಿತ ದೆತ್ತೋನ ಐನು ಸರಿ ಐನು ಪಗಪ್ಪ
ಡೈಲಾಗ್ ಅಂಡ ನಂಗೆ ಕೆಲವು ಗೊತ್ತುಪ್ಪುಂಡು ಒಂದು ಡೈಲಾಗ್ ಅಗತ್ಯ ಇದ್ದಿಂದು ಅಂಡ ಬುಕ್ಕೋರಿ ಪಂಡೇರ್ದತ್ತನ ಇನ್ನು ರಪ್ಪ ದೆತೋನು ಅಂಚ ಆರೊಂಜಿ ಮುಲ್ಕಿಡ್ ಪಡುಬಿದ್ರೆ ಅಂಚಿತ್ತಿನ ಎಡ್ಡ ಪ್ರಸಂಗ ಮಾತಾಡ ಕುಂದಪುರ ಬರ್ಪೇರಾರು ತುಯ್ಯರ ಅನಿವಾರ್ಯ ಪ್ರಸಂಗ ಮಾತಾಡ ಆರು ಮುಲ್ಪಾಡ್ದುಂಡತೆ ತಲಪಾಡಿದ್ದು ಬೈಕ್ ಬತ್ತೊಂದು ಕುಂದಾಪುರ ಬರ್ಪೇರು ಉತ್ತರ ದಕ್ಷಿಣ ಓಳೋಳು ಉಳಾಯ್ದ ಆಟೋ ಮತ್ತೆ ಬರ್ಪೇರು ಓ ದೇವ ಅಂಚ ಬುಕ್ಕೊಂಜಿ ರೀತಿ ಅಕ್ಕಲ್ಲ ಆಟ ತೂಪೇರು ಮಂಡದು ಯಾನ್ ಎನ್ನಿದಿತ್ತೆ ಪಂಡ ಇಂಕ್ಲ ನೆನ್ನೆ ನಮ್ಮ ಈ ರೀಲ್ಸ್ ಬುಕ್ಕ ಬಳಿತೇಲ್ಪಲ್ಲಿ ನೆನ್ನು ಮಾತಾಕಲು ತೂಪೇರು ಯಕ್ಷಗಾನ ತೂಪು ಜೇರಿಂದ ಯಕ್ಷಗಾನ ತೂಪುನಕ್ಲು ಕೆಲವು ಜನ ಉಳ್ಳೇರು ಅಂಚಂದ ಮಸ್ತ್ ಜನ ತೂಪು ಜೇರಿಂದ ಆಟ ಅಬ್ಸರ್ವ್ ಮಲ್ತೊಂದು ಉಳ್ಳೇರು ಪನ್ಪನೆ ಕೊಂಜಿ ಎಂಕ ಮುರಣಿ ಅನ್ನೊಂಜಿ ಬೊಂಬಾಯಿದ ಎಂಕಲ್ನೊಂಜಿ ನಳದ ಮೈಂತಿದ ಮೇಳದೊಂಜಿ ಪೀಸಿನ ಪಾಡಿ ಅನ್ನ ಯೂಟ್ಯೂಬ್ ಐಕೊಂಜಿ ಮೊಹಮ್ಮದ್ ದಾದನ ಪನ್ಪುನಾರು ಒಂಜಿ ಕಮೆಂಟ್ ಮಲ್ದೇರು ಏನು ದುಂಬು ಪೆರೋಡಿದಾರ್ನ ಬಾವುಕೆ ತೂದಿತ್ತೆ ಎಂಕ್ ಸಾಧಾರಣ ಹಿಡಿದು ಬುಕ್ಕ ಬಾವುಕೆ ತೂನ ಖುಷಿ ಆಂಡ್ ದಿನೇಶ್ ಅಣ್ಣ ಟೇಕ್ ಕೇರ್ ಇಂಚನೆ ಮಲ್ಪನೆ ಒಂಜಿ ಕಮೆಂಟ್ ಪಡ್ದೇರು ಇಂಕ ಅಂದ ಐಕೊಂಜಿ ಏರ ಒಂಜಿ ಕುಡೊಂಜಿ ಕಮೆಂಟ್ ಪಾಡಿರು ಈರೊಂಜಿ ಯಕ್ಷಗಾನ ತೂಪರತ್ತೆ ಎಂಕ್ಲೆಗ್ ಬಾರಿ ಹೆಮ್ಮೆದ ವಿಷಯ ಧನ್ಯವಾದ ಅಣ್ಣ ಅಂದೇರ ಒಂಜಿ ಬೇತು ಕಮೆಂಟ್ ಸೂಕ್ಷ್ಮ ವಿಚಾರಲೇನು ಪನ್ಪಿನ ಅಂಚಿನ ಅಂದ್ ತೂಪಿನ ಬೇತೆ ಅಂದ್ ಐನ ರಾತ್ ಇದ್ ಮಲ್ಪಿರಿಂದ ಅಪ್ಪಕಂಡ ಆ ರಾತ್ ಯಕ್ಷಗಾನನು ಫಾಲೋ ಅಪ್ ಅಂತ ಅಂದ್ ವಿಮರ್ಶೆ ಮಲ್ತೊಂದು ಐನು ಆರ್ನ ಮನಸ್ಸು ಯಾರು ದೆತ್ತೊಂದು ಉಳ್ಳೇರು ಪನ್ಪು ನಾವು ಒಂಜಿ ಗೊತ್ತಾಡ್ ನಂಗೆ ಸತ್ಯ ಅಂಚ ಇತ್ತೆ ಮಸ್ತ್ ವಿಚಾರಲು ದಿನೇಶ್ ಅಣ್ಣಗ್ ಬೇಜಾರ್ಲ ಕೊಡ್ತಿಪ್ಪು ಖುಷಿಲ ಕೊಡ್ತಿಪ್ಪು ಜೀವನಡು ದಿನೇಶ್ ಅಣ್ಣೆ ಕಲ್ತಿನಂಚಿನ ಪಾಟಲು ಎಂಚಿನ ಒಂಜಿ ರಡ್ಡು ಮೂಜಿ ವಿಶೇಷವಾದ ಜನಕ್ಲೆಗ್ ಇರ್ನ ವೀಕ್ಷಕರಿಗೆ ಅತನ ಕೊಡರಿಗೆ ಸ್ಫೂರ್ತಿದಾಯಕವಾದ ಪಾತ್ರ ಯಾಡು ಕೊರೋನಾದ ಪೂರ್ತುಡು ಕಲ್ತನಂಚಿನ ಒಂಜಿ ಪಾಠ ಪಂಡ ನರಮನೆಯನ್ನು ನಂಬೆರವಲ್ಲಿ ಏರಲ್ನ ನರಮನೆಯನ್ನು ನಂಬೆರವಲ್ಲಿ ಏರ್ಲಾತೆ ಅವ ಆಯಿ ಎಂಬಿ ಅಂದತ್ತು ಎರೆಲ್ನ ನಂಬೆರವಲ್ಲಿ ದಾಯಕ ಪಂಡ ನಮ್ಮ ಒಟ್ಟು ಗುತ್ತುನಕ್ಲೇ ನಂಗೆ ತಿರುಗದು ಮುತ್ತು ಬೇರೆ ಉಂಟು ಒಂಜಿ ಪಾಠ ಇಲ್ಲಿ ಬೇಜಾರಾತನು ಕಲ್ತದೆ ಅಂಚಾದು ಜನಕ್ಕುಳ್ಳ ಪಂಪನೆಂಜಿನ ಪಂಡ ನಮ್ಮ ಏರೆಲ್ನ ನಮ್ಮ ಮಕ್ಕಳು ನೆನ್ನೆರವಲ್ಲಿ ಏರಣ್ಣ ನಮ್ಮ ಕೇತುಂಡು ಆತು ನಮ್ಮ ಇಲ್ಲದಾಕ್ಲು ನಮ್ಮ ಫ್ಯಾಮಿಲಿ ಅವು ಬಿಡ್ನ ಬುಕ್ಕೋರನಿ ಏತುತ್ತಿನಲ್ಲಿ ನಮ್ಮ ದಿವೋಡು ಸಂತೋಷ ಉಡುಪೋಡು ಕುಸಿಟುಪೋಡು ಬೇವು ಸೊಪ್ಪು ದಂಚ ದಿವೋಡು ಬೇವು ಸೊಪ್ಪು ಕಜಿಪು ಪಾಡತೆ ಪರಿಮಳಗು ಮಾತ್ರ ಅವು ನಮ್ಮ ಉಣ್ಣಾಗ ಹಿಂದೆತ್ತು ಬರಿಟ್ಟಿದ್ದು ನಮ್ಮ ಮನಸ್ಸು ಎತ್ತುಂಡು ಬಂಡ ನಮ್ಮ ಫ್ಯಾಮಿಲಿ ಎತ್ತುಂಡು ಐನೇ ನಮ್ಮ ಸಂತೋಷಡು ಅನುಭವಿಸೋದು ದಿನೇಶ್ ಅಣ್ಣ ಸುರುಕಾದ ಇನಿ ನಮಕ್ ಟೈಮ್ ಕೊರ್ದು ಇರ್ನಂಜಿ ಬರ್ಲದ ಹೋಮ್ ಟೂರ್ ಆಯ್ತಾ ಒಟ್ಟಿಗೆ ಇನ್ನೊಂದು ಸಂದರ್ಶನ ಕೊರಿಯರು ಇರ್ನ ಟೈಮಿಗೆ ಸುರುಕಾದ ಅನ್ನ ಧನ್ಯವಾದ ಪನ್ಪ ಇರ್ನ ಟೈಮಿಗೆ ಇನ್ನೆಂಕ್ಲಿಗೆ ಟೈಮ್ ಕೊಡ್ತಿದ್ದೆ ಕೂಡ ಇನ್ನಕ್ಕೆ ಥ್ಯಾಂಕ್ಸ್ ಮಸ್ತ್ ಖುಷಿ ಆಂಡ್ ಇರೇಗೆ ಎಂಚ ಎನಿಸನ್ ಭಾರಿ ಖುಷಿ ಆಂಡ ನಮ್ಮ ಬಗ್ಗೆ ಎಂಚ ಮನಸ್ಸು ರೀತಿಯ ಮಾತ ಪಾತ್ರೆ ಒಂಜಿ ಅವಕಾಶ ಹೇಗಿದೆ ನಂಗೆ ಸಂತೋಷ ಎಸ್ ಅಣ್ಣ ಇನ್ನಿತ ಈರು ನಮ್ಮ ಸಂದರ್ಶನಕ್ಕೆ ಬೈದಿನೇಕ್ ನಮ್ಮ ಕುಡ್ಲದ ಒಂಜಿ ಬ್ರ್ಯಾಂಡ್ ಪರಿಶುದ್ಧ ಮರತಗಾಣದ ಎಣ್ಣೆ ಪನ್ಪುನಂಚಿನ ಸಂಸ್ಥೆದ ಕುಲಗಿರಿಗೆ ಒಂಜಿ ಆತು ಗಿಫ್ಟ್ ಏನು ಕೊರ್ದು ಗಡಪುಡ್ತೀರಿ ಶುದ್ಧವಾಯಿನಂಚಿನ ತಾರೆದ ಎಣ್ಣೆ ಅಂಚನೆ ಜೇನು ತುಪ್ಪ ಒಂದು ಓಲ ಕೆಮಿಕಲ್ ಮಿಕ್ಸ್ ಇಜ್ಜಿ ಶುದ್ಧ ಅಂಚನೆ ಜಾಗರಿ ಪೌಡರ್ ಬೆಲ್ಲದ ಪೊಡಿ ಅಂಚನೆ ಬೇನೆದೆಣ್ಣೆ ಆಲ್ಮಂಡ್ ಆಯಿಲ್ ಬಾದಾಮ್ ಎಣ್ಣೆ ಅಂಚಾದ ಒಂದು 2 ಜನ ಜವನೇರ್ ಇಂಜಿನಿಯರಿಂಗ್ ಕಲ್ಪನಾಕಲು ಇನಿ ನಮಕ್ ವಿಶೇಷವಾದ ಅತಿಥಿ ದಿನೇಶ್ ಕೊಡಬಾದ ಬರಂದುಲ್ಲರೆಂದು ಗೊತ್ತಾನ ಒಂದೇನು ಇರೇಗ್ ಗಿಫ್ಟ್ ಅದು ಕೊರದು ಕಡಪುಡ್ತೇರು ನಮ್ಮ ಕಾರ್ಯಕ್ರಮ ಬತ್ತಿನ ಸೊಲ್ಮೇಲಣ ಇರೇಗ್ ಮುಖಲ್ನ ಬಗ್ಗೆ ಅದನ್ನ ಪನ್ಪುನಿಂದ ಅನ್ನ ಪನೋಲಿ ಈರು ಎಂಚ ವಸ್ತುಲೇನು ರಾಸಾಯನಿಕ ರಹಿತನೇ ಯೂಸ್ ಮನ್ಪುವರ ಎಂಚ ನಮ್ಮ ಮತ್ತ ಸಾಧಾರಣ ಎಣ್ಣೆ ಬಂಡೆ ಎಂಕ್ಲಿಗೆ ಅಲ್ಪ ತಾರ ಎತ್ತನಂತೆ ಅಲ್ಪ ಗಾಣ ಕೊರ್ದು ಅಂತ ಬೊಕ್ಕ ಮತ್ತೆ ಓವು ತಿಕ್ಕುನು ನಂಗೆ ಅಮಸರಡು ತಿಕ್ಕುನೆ ಮಾತ ಅಂಚಿತ್ತು ನನ್ನೈತೆ ಬೇಗ ತಿಕ್ಕು ನಾವು ಬೇಗ ಪೋಪು ನಾವೈತೆ ಇದ್ದಾದ ಅವಡು ಇಂಚಿತ್ತು ನಂಜಿ ಪರಿಶುದ್ಧ ಪುದರುಂಡು ಅಂಚನೆ ಪರಿಶುದ್ಧ ಇಪ್ಪು ಅಂಚೆ ಅದೊಂಜಿ ಸಮಾಜವನ್ನು ಪರಿಶುದ್ಧವಾದ ದಿವೋಡು ಪಂಡದೊಂಜಿ ಮಲ್ಲ ಮನಸ್ಸು ಮಲ್ತದ ಇಂಚಿತ್ತು ಒಂಜಿ ಪ್ರಯತ್ನ ಮಲ್ಪುನಕ್ಲಿಗೆ ಆವಡು ದೇವರನ ಅನುಗ್ರಹ ಇಪ್ಪಾಡು ಅಕ್ಲನ ಒಂಜಿ ಕಣ ಇತ್ತಿನ ಒಂಜಿ ನನಸಾವಾಡು ಅತ್ತಂದೆ ಒಂಜಿ ಪ್ರಪಂಚಡೆ ನಂಬರ್ 1 ಬ್ರ್ಯಾಂಡ್ ಆಪ್ಲಕ ದೇವರು ಎತ್ತವಾಡು ಎಡ್ಡವಾಡು ಎಸ್ ಈತ ಪೊರ್ತು ನಿಕುಲು ಮಾತೆರ್ಲ ದಿನೇಶ್ ಶೆಟ್ಟಿಗಾರ್ ಕೊಡಪದವು ಯಕ್ಷಗಾನದ ಹಾಸ್ಯ ಕಲಾವಿದನ ಒಂಜಿ ವಿಶೇಷ ಸಂದರ್ಶನ ತುಯ್ಯರು ಸುಮಾರು ಕ್ವಶನ್ಲೇನು ಕೇಂದೇನು ಆರ್ಲ ವಿಶೇಷವಾಯಿನಂಚಿನ ಒಂದಾತು ಉತ್ತರಲೇನು ಕೊಡ್ತೀರಿ ನಿಕ್ಲೆ ಖಂಡಿತ ಇಷ್ಟಾದಿಪ್ಪುಂದೇನುವೆ ಆಯ್ತಾ ಒಟ್ಟಿಗೆ ಈ ವಿಡಿಯೋ ಬರ್ಪು ನೀಡಿದ ದುಂಬ ಆತನ ಬೊಕ್ಕನ
ದಿನೇಶ್ ಅಣ್ಣನ ಒಂಜಿ ಹೋಮ್ ಟೂರ್ ವಿಡಿಯೋ ಎಲ್ಲ ಬರೆಯರುಂಡು ಅವೆಲ್ಲ ನಿಕುಲು ತೂಲೆ ಖಂಡಿತವಾದ್ಲ ನಿಕ್ಲೆಗ್ ಒಂಜಿ ಅವು ಎಕ್ಸ್ಕ್ಲೂಸಿವ್ ಇನಿಮುಟ ಏರ್ಲ ತೋಪದ ಜೀರು ದಿನೇಶ್ ಅಣ್ಣನ ಇಲ್ಲಿ ಎಂಚೊಂಡು ಬಂದು ನಮ್ಮ ಬೊಂಬಾಟ್ ಸಿನಿಮಾ ಚಾನಲ್ಡೆ ಫಸ್ಟ್ ಟೈಮ್ ಬರೋದುಂಡು. ಸೊ ಒಂದು ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತಿನ ವಿಡಿಯೋನ ಲೈಕ್ ಮನ್ಪ್ಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಎಡೆ ಮುಟ್ಟ. ಥ್ಯಾಂಕ್ ಯು ಸೋ ಮಚ್. ಟೇಕ್ ಕೇರ್ ಅಂಡ್ ಬೈ ಬೈ.